Hi guys, welcome back to my channel. ಇನಿ ಕಾಂಡೆ ಕಾಂಡೆನೆ ಕರೆಂಟ್ ಒಂಜಿ ಕೈ ಕೊಡ್ತು ನಿಂಕ್ಲಿ. ಕಾಂಡೆ ಪಂಡ ಒಂಜಿ ಪುಲ್ಯಕೋಲು 4 ಗಂಟೆದ ಪೊರ್ತು ಕರೆಂಟ್ ಪೋತುನಂದು. ಕರೆಂಟ್ ಪೋಯಿನ ಕೂಡಲೇ ಎಚ್ಚರಿಗೆ ಆಪುಂಡು. ಎಂಚ ಅಲ್ಲಿ ಇತ್ತೆ ಉಮಿಲ್ದ ಕಾಟೋಗ್ ಎಚ್ಚರಿಗೆ ಆವಂದಿನಕ್ಲೆಗ್ಲ ಆವು. ಎಲ್ಲ ಇನಿ ಬೇಲೆ ಪಿದರ್ನಗಲ ಲೇಟ್ ಆತುಂಡು, ಆಯಕ್ಲ ಗೊತ್ತಿಜ್ಜಿನಿ. ಅಂಚಲ ಹಾಕುದು ಈತ್ ಪೊರ್ತಾಂಡ್. ಈತ್ ಪೊರ್ತಲ್ಲ 5 ಗಂಟೆ ಏಳಾಂಡ್, ಬತ್ತ್ ಏಳಾಂಡ್. ನನ 7:10 ಆನಗ ಪಿದಡ್ನೆ ಇಲ್ಲರ್ದ್. ಕುಕ್ಕೋಲೆ ಅವು ಕಣ ಇದ್ದಿತ್ತೆ. ಅವು ಮುರಣಿ ಒಂಜಿ ಅಂಕಲ್ ಐಟೆ ಶಾಪ್ ಐಟ್ ಬೇಲಿ ಪೂರ ಪೋಪುನಕುಲು. ಆರ್ ಅಂಕಲ್ ಎನ್ನ ವೀಡಿಯೋ ತೂತೇರೆ. ಐಟ್ ವೀಡಿಯೋ ತೂದು ಕುಕ್ಕುದ ನಮ್ಮ ತೂಪದಿತ್ತದೆ ಕುಕ್ಕುದ ಮರತ. ಅಂಚ ಅವೆನ್ ತೂದು ಪಂಡೆರ್ ಎಂಕೆಲ್ಲ ಕುಕ್ಕು ಪತೊಂಬಲ ಅಂತ ಪಂದಿತ್ತೆರ್. ಐಕ್ ಕೊನೊತು ಕೊರ್ದಿತ್ತೆನಾ. ಅವೆನ್ ತೂದು ಅಕ್ಕ ಆರ್ನೊಟ್ಟಿಗೆನೆ ಕೆಲವು ಅಣ್ಣನಕುಲು ಮಾತ ಇತ್ತ ಅಕುಲು ಪಂಡೆರ್ ಅರೆಗ್ ಒರಿ ಎಂಕಿಜ್ಜ ಅಂದ್. ಐಕ್ ಯಾನ್ ಪಂದಿತ್ತೆ ಇರೆ ನಿಕ್ಲೆಗ್ ಅಲ್ಲೊಂಜಿ ಕಂತ್ ಕೊರ್ಪೆ ಅಂದ್. ಇತ್ತೆ ಬೂರ್ದುಜಿ ಕುಕ್ಕು ಅವು ಪೂರ ಮಿತ್ತುಡು ಅಮ್ಮ ತಿರ್ತುಡು ಇತ್ತಿನ ಪೂರ ಗೆತ್ತುದ ಮಿತ್ತುಡು ಮಾತ್ರ ಇತ್ತೆ ಮಿತ್ತುಡು ಇತ್ತಿನನೆ ಬೂರ್ನು ತಿರ್ತುಗು. ಅಂಚ ಅಂಚ ಅಂದು ಆರ್ ಪಂಡೆರ್ ಕಾವು ಪಂದ್ ಒಂಜಿ ತಿಂಗೊಳು ಕರಿನ ಅಂದ್. ಇನಿ ನೆನಪಾಂಡ್ ಐಕ್ ಕಾಂಡೆ ಕೋಡೆ ಅಮ್ಮ ಸುರು ಮಲ್ತಿದೆರ್. ಅವು ಕೊನು ದಾಯೆ ಹಾಲ್ ಮಲ್ಪುನು ಏರಂಡಲ್ ತಿನಡತ್ತ ಪಂಡ ಮೂಲು ಎಂಕ್ ಕುಕ್ಕು ತಿಂಡ ಆಪುಜಿ ಅಲರ್ಜಿ. ಅಮ್ಮಲ ತಿನ್ಪುಜೆರ್. ಬೊಕ್ಕ ಅಮ್ಮ ತಿನ್ನ ಒಂಜಿ ರಡ್ಡ್ ಮೂಜಿ ತಿನ್ನುವೆರ್ ಆತೆ. ಬೊಕ್ಕ ದೊಡ್ಡ ತಿಂಡ ಬೊಕ್ಕ ಏರ್ಲ ತಿನ್ಪುನಿಜ್ಜಿ. ಬೊಕ್ಕ ದಾಯೆ ಹಾಲ್ ಮಲ್ಪುನು ಅಂದ್ ಐಕ್ ಇನಿ ಅರೆಗ್ ಕೊರ್ಕ ಅಂದ್ ತೊಟ್ಟೆ ಪಾಡ್ದ್ ದೀಯ. ಅಂಚ ಇತ್ತೆ ಕೊರೊಡು. ಬರ್ಸತೆರ್ ಅಗಲೆ ಆಪುಂಡು ಪೂರ ಬ್ಯಾಗ್ ಪೂರ ಜಿಂಜ ಪೋಯಿ. ಐಕ್ ಚೂರು ಪಿರ ಜಾರೊಂದಿತ್ತೀನಿ. ಆಂಡ ಪಾಪ ಮಲ್ಲೆಜ್ ಆರ್ ಎಂಕ್ ಹೆಲ್ಪ್ ಮಲ್ಪುವೆರ್ ದಿನೋಲ ನೆತ್ತ ಶಾಪುದ ಶಟರ್ ದೆರ್ಪೆರ್ ಅರೆಗ್ ಒಂಜಿ ಕೊರ್ಕ ಅಂದ್. ಅಂಚ ಇನಿ ಅರೆಗ್ ಕೊರೊಡು. ಪರ್ಲಿ ಜಾಸ್ತಿ. ರಡ್ಡ್ ಕುಕ್ಕು ಬೇತಿನ ಗಣತೆ. ಪಂದು ಮೂರು ಮೂರು ದಿನ ಪನ್. ಚೂರು ದೆಕ್ಕ ಕಣ್ಣಂದತೆ ಅಮ್ಮಿ. ದೆ ಪುಳಿ ಸ್ಮೆಲ್ ಬರ್ಪುಂಡು. ಶೋಕುಂಡು ಕುಕ್ಕು ಗಟ್ಟಿ ಗಟ್ಟಿ ಆದ್. ಅಜ್ಜನ ಪನ್ ಕುಕ್ಕು ಗಸಿ ಮಲ್ಪುಗೆ ಚೂರು ಬೆಲ್ಲ ಪಾಡ್ದು ಅಜ್ಜಿನ. ಅಜ್ಜೆರಿಗೆ ಅತ್ತು ಮಮ್ಮಿ, ಉಂದಾರೊಂಜಿ ಅಣ್ಣ ಕೇಣ್ಣಿ ಅವು ಆರೆಗ್ ಕೊರಿಯದೆ ಕುಕ್ಕು ಅದಾಗ ಮೇರ್ ಪಂಡೆರ್ ಎಂಕಿಜ್ಜ ಕುಕ್ಕು ಉಂದು. ಐಕ್ ಕನ್ಪೆನ್ ಪಂತಿನ ಉಂದು ಬೊಚ್ಚಂದ್ ಮಮ್ಮಿ. ಬೊಚ್ಚ ಕೋರಿ ಬಕ್ಕ ನಿರ್ಮಲ. ಮೊದಲ ಪಿದಡ್ ಉಂಡ ಒಲೆನ್ ತೂಲೆ ಕಾಂಡ ಕಾಂಡ ಬತ್ತು ಕುಲ್ದಲ್. ಗೆತ್ತೆರ ಅಂದಟ್ ಅಲ್ಲೇ ಮೂಲು. ಹೆಂಗೆ ಕೊಂಡ್ಪು ನಂಚಿತ್ತೆ ಕಣನು. ಈ ತೀನಿತ ಕುಕ್ಕು. ನನ ನಮ ಚಾ ಪರ್ಕ ಕೋಡೆ ಕೋರೊಟ್ಟಿ ಕಣೈದೆ ಬೊಕ್ಕ ಕೋರ್ದ ಕೈಪಿತ್ತುಂಡು ಅವೆನ್ ತಿಂಕೆತ್ತೆ ಬಲಿ. ಅಮ್ಮ ದೋಸೆ ಮೈತೊಂದುಲ್ಲೆರ್. ಯಾನ್ ಕೋರೊಟ್ಟಿ ತಿಂದೆ. ಅಕ್ಲೆಗಿತ್ತೆ ದೋಸೆ ಮೈತೊಂದುಲ್ಲೆರ್. ಅಂದ್ ಬೊಕ್ಕ ಎಂಕಲ ಕೊರ್ತಾಪ ಅಕಲೆ ಮಲ್ತಿ ಪಿದಡ್ ಬೊಕ್ಕ ಯಾನ್ಲ. ಇರ ಸ್ಟಿಕ್ಕರ್ ಉಲ್ಪಾಟಿಯರಿ. ಚಿಕ್ಕ ಕಾಲ್ದು ಒಂದೇಕನ. ಗಾಯ್ಸ್, ಅಮ್ಮ ದೋಸೆ ಮೈತೊಂದುಲ್ಲೆರ್. ಅಮ್ಮ, ಓ ದೋಸೆ ಅವು? ಮಸಾಲೆ ದೋಸೆ. ಮಸಾಲೆ ದೋಸೆ ಅಂಚ ಬಿಡಲಿ ಮೂಡ್ ರೆಡಿ. ನೀರು ದೋಸೆ. ನೀರು ದೋಸೆ, ನೀರು ದೋಸೆ ಅಲ್ಲ. ನೀರು ದೋಸೆ ಎಲ್ಲ ಬಲ್ಯದ ಚಟ್ನಿಲ್ಲ. ನರಕ್ಕದಾರ್ ಎಂಚಿನ ಕಾಂಬಿನೇಷನ್ ಮಮ್ಮಿ ಇನ್ನ ಎಡೆಜ್ಜಿ. ನೀರು ದೋಸೆ ಎಲ್ಲ ಚಟ್ನಿ ಇಲ್ಲ. ಅಂದೆ ಎಂಕ್ ಬೊರ್ಚಿ. ನಿಕ್ ಬರ್ಜಾತ. ಯಾನ್ ತಿಂದೆ, ರೊಟ್ಟಿ ಇತ್ತನು. ರೊಟ್ಟಿ ಇದ್ದದ ತಿಂದಾತ? ನಾನು ಪರಬೇರಿ ಮಾತ್ರ. ಎಂಕ್ ಕೋರ್ ರೊಟ್ಟಿ ಇತ್ತಲ್ಲ, ಬೊಕ್ಕ ದಾಲ ಬೊರ್ಚಿ. ಅಲ್ಲೇ ಕೋರೊಟ್ಟಿ ಒಂದು ಇಷ್ಟ ಅಲ್ಲೇ. ಅಲ್ಲಿ ಮದ್ವೆ ಪೋಯಿ ಬೊಕ್ಕ ತಮ್ಮನ ಪಂಡ ರೊಟ್ಟಿಲ ಕೋರ್ಲು ಬಳಸ. ಎಂಕ್ ಪಕ್ಕ ಏನ ಪಂಡ ಉಂದಂಡದೆ ಕೋರೊಟ್ಟಿಗೆ ತರಕಾರಿ ಇತ್ತನಲ್ಲ ಆಪುಂಡು. ಅವನು ಚಪ್ಪೆಂಡಲ ತಿಂತೆ. ಎಂಕ್ ಆತ್ ಇಷ್ಟ ಕೋರೊಟ್ಟಿ ಅಂಡ. ಅತ್ತೆ ಅಮ್ಮಿ. ಇತ್ತೆ ಅಮ್ಮ ಆಕ್ಲೆಗ್ ಮಾಮಗ ದೊಡ್ಡಗ ಅಮ್ಮಗ್ ದೋಸೆ ಮಲ್ತೊಂದುಲ್ಲೆರ್. ಯಾನ್ ಇಜ್ಜ ಇತ್ತು. ಒಂದಾತ ತುಂಬ ಚಿನ್ನು. ಆಲೊಂಜಿ ಬೇಗ ಬತ್ತು ಕುಲ್ದಲ್ಲ ಅವ್ಲು ಪಿರಿಯಡ್. ಅಲ್ಲಿ ಬಾರಿ ಮಜಾ. ಬಾಜಿ ಬರ್ತಾರೆ ಅಲೆಂತುಲೆ ಅಲೆ ಓಲ ಕುಲೊಂದ ಚಿನ್ನ ಕೂಕು ತೂಪುಂತುಲೆಗೆ ಮಮ್ಮಿ. ಅವಳು ಆಮೆಟ್ ಒಂಜಿ ಪುಚ್ಚೆಲೆ ಎತ್ತೊಂದುಂಡು ತೂಪುಂಡು ಕಣ್ಣು ಬೈಬಿಡ್ತು ಪೋಂಚಿ. ಚಿನ್ನು ಮಾವು ಚಿನ್ನು ಚಿನ್ನು ತುಕೆಪ್ಪು ಚೇಚು ಚೇಚು ತುಕ ಬಾರ್ ಜೋರತ್ತದು ಪರಂಕುವಲ್ಲ ಇಂಕಿ ಪೊಂಚಿ ಪೊ ಪೊ ಪೊ. ಬಸ್ ಸ್ಟ್ಯಾಂಡ್ ಏರ್ಲಿ ಇಜ್ಜಿಂಡಲ ಎನ್ನೊಟ್ಟಿಗೆ ಇಮೆಲ್ಲಿ ಬೊಗ್ರೇವ್ರಿ ಆಯೊಂಜಿ ಬೇಗ ಬತ್ತು ಕಾತುಂತುದೆ ಬಸ್ಕ್. ಅಂಚ ಎನ್ನ ಬಸ್ ತಿಕ್ಕುಂಡು ಗೋಲ್ಡನ್ ಆ ಬಸ್ಸಿಟ್ಟು ಬತ್ತೇನೆ. ಒಂಜಿ ಸೀಟ್ ಖಾಲಿ ಇತ್ತು ಇಜ್ಜಿಂಡ ಅವ್ಲ ಉಪ್ಪುಜಿ ಒರೊರ. ಅಂಚ ಫಸ್ಟ್ ಸೀಟ್ ಯಾನ್ ಕುಲ್ದಿನಿ. ಯಾನ್ ಒಂಜಿ ಗಂಟೆ ರಡ್ಡರೆ ಆನಗ ಇಂಚಿ ಬತ್ತೆ ಇತ್ತೆ. ಒಂಜಿ ಪಾರ್ಸೆಲ್ ಗೆಪ್ಪೆರೆ ಇತ್ತುಂಡು. ಅಂಚ ಬತ್ತುದು ಮೂಲು ಜಂಕ್ಷನ್ ಡ್ ಉಂತೊಂದೆ. ಯಾನ್ ಎನ್ನುನಿ ಈ ಕೈಕಂಬ ವಾ ನಮ್ನೆ ಆತುಂಡು ಅಂದ್. ದುಂಬು ಈ ಗುರುಪುರ ಕೈಕಂಬ ಬರೋಡಾಂಡ ಎಂಕ್ಲು ವರ್ಷಗೊರ ಮಾತ್ರ ಬರ್ಪುನು. ಒಂಜಾ ಕುಡುಪು ಪೋಯೆರೆ ಬೊಕ್ಕ ಪಣೋಲಿ ಬೈಲ್ ಪೋಯೆರೆ ಮಾತ್ರ ಬರ್ಪುನು. ಇತ್ತೆ ತೂನಗ ಬರ್ಪುನನೆ ಬೊರ್ಚಿಂದ ಆಪುಂಡು. ಹಾಯ್, ಯಾನಿತ್ತೆ ಬತ್ತೆ ಇಲ್ಲಾಗ್ ಬತ್ತೆ ಫ್ರೆಶ್ ಅಪ್ ಪೂರ ಆದಾಂಡ್. ಆತನಾಗ ಎಂಕೊಂಜಿ ಖುಷಿ ಆಪಿನ ವಿಷಯ ತಿಕ್ಕುಡು. ದಾದ ಪಲ್ನೆಗೆ ನಾಲೆಜ್ಜಿ ಇಲ್ಲಗ್ ಒಂಜಿ ಮುಗುಡು ಕಣ ಇದ್ದೇರು. ಮುಗುಡು ಪಂಡ ಎನ್ನ ನೇಬರ್ ಒಂಜಿ ಮಾಮೂಲಿ ನಮ್ಮ ಇಲ್ಲದ ಮಿತ್ತಿಲ್ಲದಾರು ಆರು ಪಂಡೇರು ಮುಗುಡು ಉಂಡು ಬೋಡೆ ಇಂದ್. ಅದಗ ಯಾನ್ ಅಮ್ಮಡ ಪಾತೆರೊಂದಿತ್ತೆ ಕಾಲಡ್ ಇತ್ತೆ ಲೈನ್ ಡ್. ಐಕ್ ಅಮ್ಮಡ ಪಂಡ ಅಮ್ಮ ಬೋಡು ಮಲ್ಲೆ ಬೋಡು ಮಲ್ಲೆ ಪಂಡ ಅವು ತಿನಂದೆ ವಾ ಕಾಲಂಡ್ ಉಂದೆ ಪಂಡ್ರೆ ಪಂದ್. ಎಂಕ್ಲು ಯಾನ್ ಪ್ರೈಮರಿ ಟೋರ ಉಪ್ಪುನಗ ನಂದು ಏರ್ ಅಜ್ಜೆರ ಅಂದ್ ಅತೆ ಅಮ್ಮಿ ದೊಡ್ಡನ ಮಾಮೆನ್ನ ಸಾರಿ ದೊಡ್ಡ ದೊಡ್ಡ ದೊಡ್ಡನ ಮೆಗ್ಗೆ ಅಮ್ಮನ ಮಾಮು ಎನ್ನ ಅಜ್ಜೆ. ಸಾರಿ ಸಾರಿ ಅವು ಮಿಸ್ ಆಂಡ್. ಅಂಚ ಆರು ಕಣೈತ್ ಕೊಡ್ತೀನಿ ಮಂತಿತ್ತ. ಅಂಚ ಅವ್ವೇ ಲಾಸ್ಟ್ ತಿಂತಿನ ಅಂದೆ. ಆಯ್ ಬೊಕ ಮೇರ್ ಮಾಮ್ ಪಂಡೇರು ಉಂಡು ಮಂತ್ ಕೊರ್ಪೆ ಅಂದ್ ಪಂಡೇರ್. ಯಾನ್ ಅಮ್ಮಡ ಪಂಡೆ ಇಡೀ ಗೆತ್ತೊನ್ಲೆ ಬೊಕ ಯಾನ್ ಕಟ್ ಮಲ್ಪುವೆ ಪಂದ್. ಪಂಡ ನಿಕ್ಲೆಗ್ಲ ಒಂಚೂರು ತೂಪಾವೊಲಿ ಅತ್ತ ತೂದುಪ್ಪುವರ್ ಆಂಡ ಎಂಕ ಒಂಜಿ ಮಲ್ಲ ವಿಚಿತ್ರ ಪಂಡ ಏತೋ ವರ್ಷರ್ದ್ ಬೊಕ ತೂಪುನವಿ. ಅಂಚ ನಿಕ್ಲೆಡ್ಲ ಆ ವಿಡಿಯೋನ್ ಶೇರ್ ಮಲ್ಪುಗ ಅಂದ್ ಬಟ್ ಆರೆ ಬೊಕ ಕಟ್ ಮಂತ್ ಕೊರಿಯೆರ್. ದಾಯೆ ಪಂಡ ಸಾಧಾರಣ ಕಟ್ ಮಲ್ಪೆರ್ಲ ಆವಂದ್. ಆರ್ ಪಂಡೆರ್ ಎಂಕ್ ಒಂಜಿ ಮೀನ್ ತುಂಡು ಮಲ್ಪುನಗನೆ ಬಚ್ಚಿದ್ ಪೋಂಡು ಅಂದ್. ಬೊಕ ನಮ್ಮ ಇಲ್ಲದ ಕತ್ತಿ ಒಂಜಲ ಸಮ ಕಟ್ಟೊಂದಿಜ್ಜಿ ಪರಿಯೊನ್ಲ ಇಜ್ಜಿ ಒಂಜಿ ಕೋಯಿಡ್. ಅಂಚ ಆರ್ ಕಟ್ ಮಂತುದು ಕೊರಿಯೆರ್. ಅವೇ ಶೋಕು ಇತ್ತುಂಡು ಅವು ಐತ ಮಾಸ ತೂನಗನೆ ಕೋರ್ದ ಮಾಸಲ ಕಣೆ ತೋಜೊಂದುಂಡು. ಇತ್ತೆ ಅವೆನ್ ನಮ್ಮ ಅಮ್ಮ ಕಡೆ ನೆತ್ತ ಕೈಪ್ ಮಂತ ಐತ ಮಂಡೆ ದಪ್ಪುನತಿ ಅವು ಯಾನ್ ತಿನ್ಪುಜಿ. ಯಾನ್ ಐತ ಮಾತ್ರ ಇಲ್ಲದ ಮಾತ್ರ ಮಂಡೆ ಪೂರ ತಿನ್ಪುಜಿ. ಅಂಚ ಅಮ್ಮ ಕೈಪ್ ಮಂದಿತ್ತೆರ್ ಅವು ದೊಡ್ಡಗ್ ನೆಟ್ ದೊಡ್ಡಲೆ ಯಾನ್ಲ ಮಾತ್ರ ಬೊಕ್ಕ ಅಕ್ಕ ಒರ್ತೆ ಆಲ್ ಪಣ್ಣಗನಿ ಎಂಕಿಜ್ಜಮ್ಮ ಅಂದ್ ಪಂಡೊಂದುಲ್ಲ ಅಲ್ಲಿಗೆ. ಅಂಚ ಪಾಪ ಅಲೆಗ್ಲ ಒಂಜಿ ಆಸೆ ಅಣ್ಣದ ಆಲ್ ಇತ್ತುಂಡಲ ತಿಂತು ಆಲ್ ಆಲ್ ಯಾನ್ ಪೂರ ತಿನ್ಪ. ದಾಯೆ ಪಂಡ ಎಂಕುಲು ದೊಡ್ಡನ ಕೈತಲ್ ಇತ್ತಿನತಿ ದೊಡ್ಡ ಎಂಜ ಮಂತ್ ಕೊರೊಂದು ಪೂರ ತಿನ್ನೊಂದಿತ್ತೆ ಎಂಕುಲು. ಅಂಚ ಮೆಗ್ಗೆ ತಿನ್ಪುಜಿ ಅಮ್ಮ ತಿನ್ಪುಜೆರ್ ಮಾಮ ತಿನ್ಪುಜೆರ್ ಮೊಕ್ಲೆಗ್ ಪೂರ ಆಪಿನಿಜ್ಜವು. ಅಂಚಿತ್ತೆ ದೊಡ್ಡ ಕೈಪ್ ಮಂದಿತ್ತೆರತಿ ನನ ಎಂಕ್ ಅವೇ ಮೀನ್ ಫ್ರೈ ಮಲ್ಪುಕ ಅಂದ್. ಎಂಕ್ ಏಪೊಡ್ದಿಂಚಿ ಒಂಜಿ ಮೀನ್ ತಿನ್ಕ ತಿನ್ಕಂದ್ ಆಸೆ ಆವೊಂದಿತ್ತ್ಂಡ್. ಆಂಡ ಇನ್ನೊಂಜಿ ತಿಂಡ್ರೆ ತಿಕ್ಕುಂಡ ಅಂದ್. ಅಂಚನೆ ನಾವೇನು ಫ್ರೈ ಮಲ್ಪೆರೆ ಮಸಾಲ ರೆಡಿ ಮಲ್ಪುಕ ಬಲ್ಲಿ. ಅಲ್ಲೇ ಮೀನ್ ತೂಲೆಗೆ ಏತ್ ಶೋಕುಂಡು. ಆರ್ಲ ಸಪುರ ಸಪುರ ಮೂಡ್ದೆರ್. ಅವು ಕೈತನೆಂತ ಸಕ್ಕತ್ ಅವು ಮಾತ್ರ ಐತ ಮಾಸ ತೂಲೆಗೆ ಅವು ಬಹುಶಃ ಮೀನ್ಲ ಮಲ್ಲ ಇತ್ತುಂಡ ಅಂದ್. ಕಿನ್ಯ ಇತ್ತುಂಡ ಅವು ಸೈಜ್ ಗೊತ್ತಾಪುಂಡು. ಉಂದು ಏತ್ ಮಲ್ಲ ಆದುಪ್ಪೊಡ ಮೀನ್ ಅತೆ ಅಮ್ಮಿ ಅಂದ್ ಎನ್ನೆ ಉಬರ್ದ ಪಂಡ ಉಬೇರ್ ಅಂದ್ ಓ ಅಂಚದ್. ನನ ನಮ್ಮ ಫಿಶ್ ಫ್ರೈಗ್ ಮಸಾಲ ರೆಡಿ ಮಲ್ಪುಕ. ಫಿಶ್ ಫ್ರೈದ ಮಸಾಲ ಕನಾಯ್ದು ಇತ್ತೆ ರಡ್ಡ್ ಪ್ಯಾಕೆಟ್ ಗೆತೊಂಡೆ. ಆಯ್ ಬೊಕ್ಕ ಎಂಜ ಪಾಡುಕ ಒಂತೆ ಮೈದಾ ಪಾಡುಕ ಪಂಡ ಲೇಯರ್ ಒಂತೆ ಎಡ್ಡೆ ಬರ್ಪುಂಡು. ಅಂಚಿನ ಅಡೀನ ಮಸಾಲ ಖಾಲಿ ಪಾಂಡ ಅಡಿನ ಬುಡ್ಪುಂಡು. ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಪಂಡ ಮೀನ್ ಸ್ಮೆಲ್ ಬರ್ಪುಂಡು ಅವೇಕ್. ಬೊಕ್ಕ ಚೂರು ನಮಕ್ ಏತ್ ಬೋಡು ಆತು ಉಪ್ಪು. ನಿಕ್ಲೆಗ್ ಏತ್ ಬೋಡು ಪಾಡ್ಲೆ, ಎಂಕ್ ಜಾಸ್ತಿ ಬೋಡು ಅವೆನ್ ಪಾಡ್ಯೆ. ಬೊಕ್ಕ ಯಾನ್ ಆಕೆ ಎಕ್ಸ್ಟ್ರಾ ಇಂಚಿನೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಲ್ಲ. ಬೊಕ್ಕ ಇಂಚಿನೆ ತೊಪ್ಪು ನೆನ್ಪುಲ ಬರ್ಪುಜಿ ಉಂದು ಎಂಚಿನ ಬೇವ್ರ ತೊಪ್ಪು ಅವೆನ್ ಕಿನ್ಯ ಕಿನ್ಯ ಮಂತುದು ಮೂರ್ದು ಪಾಡ್ಯೆ. ಅಪಂಡ ಕಾಯಿನಾಗ ಪರಿಮಳ ಬರ್ಪುಂಡು ಗೊತ್ತುಂಡ ಅವು ಟೇಸ್ಟ್ ಆಪುಂಡು ಅದಗ. ಬೊಕ್ಕ ಈ ಮಸಾಲನ್ ಪೂರ ಮಿಕ್ಸ್ ಮಂತೆ. ಮಸಾಲ ಮಿಕ್ಸ್ ಮಂತುದು ಆಯ್ ಬೊಕ್ಕ ಈ ತುಂಡು ಮಂತಿದಿನ ಮೀನ್ ಉಂಡತೆ ಅವೆನ್ ಪೂರ ಪಾಡ್ಕ. ಪೂರ ಪಾಡ್ಕ ಪೂರ ಪಾಡ್ಕ. ದಾಯೆ ದೀಪುನು ಅಂತಂದು ದೊಡ್ಡಗ ಎಂತ ಕೈಪ್ ಮಂತುದುಂಡು ನನ ಒಂದು ಎಂಕಿ ಎಂಕುಲ ದೊಡ್ಡಗ್ಲ. ಅಂಚ ಅವೆನ್ ಪೂರ ಮಿಕ್ಸ್ ಮಂದಿಕ್ಕಾದೆ ಶೋಕ್ ಫುಲ್ಲು ಕಲಡೊಡು. ನಮ್ಮ ಬಕ್ಕಲೆಂಚಿನಿ ಇನಿ ಪಂಡ ಇನಿ ಕಾಯೊಡಾಂಡ ಇತ್ತೆಗಿತ್ತಿನ ಕಾಯಾಂಡ ಅವು ಆತ್ ಟೇಸ್ಟ್ ಬರ್ಪುಜಿ. ಬಟ್ ನಮ್ಮ ನಮಕ್ ಇತ್ತೆ ಮೀನು ಕಾಯರ ಇತ್ತುಂಡ ಒಂಜಿ ಕಾಂಡದ ಪೊರ್ತು ಮಿಕ್ಸ್ ಮಂದಿಂಡ ಎಡ್ಡೆ ಉಪ್ಪು ಖಾರ ಪೂರ ಒಯ್ತೊಂದು ಉಪ್ಪುಂಡು ಮಸಾಲಾಗ್. ಪಂಡ ಮಸಾಲೆ ಇತ್ತಿನ ಪೂರ ಮೀನುಗ್ ಒಯ್ತುಂಡತೆ ನಮ ಇತ್ತೆ ಇತ್ತೆನೆ ಕಾಯಂಡ ಆತ್ ಟೇಸ್ಟ್ ತಿಕ್ಕುಜಿ ನಮಕ್. ಇತ್ತೆ ಓ ಕೈಪುಲಾಡ್ ಇತ್ತೆ ಕೋರ್ದ ಕೈಪುಲ ಇನಿರ್ದ್ ನಮಕ್ ಕೋಡೆದ ಕೈಪು ಎಡ್ಡೆ ಆಪುಂಡತೆ ಅಂಚೆನೆ ಎಡ್ಡೆ ಉಪ್ಪು ಖಾರ ಒಯ್ತೊಂದು ಉಪ್ಪುಂಡು. ಇಜ್ಜಿಂಡ ಅಡೇನೆ ಕರ್ಚುಂಡು. ನನ ಎಣ್ಣೆ ಕಾಯಿಂಡ್ ತವ ಫ್ರೈ ಮಲ್ಪುಗ. ನನ ಒಂಜೊಂಜೆನೆ ತವಕ ಪಾಡ್ದ್ ಪಂಡ ಒಂಚೂರು ಟೈಮ್ ತಾಗುಂಡು. ನೆತ್ತ ಮಾಸಲ ದಪ್ಪ ಉಂಡತೆ ಒಂಚೂರು ಕಾಯೆರೆ ಟೈಮ್ ಕೇಂಡು. ಉಂದು ಗ್ಯಾಸ್ ಒಂಚೂರು ಮೆಲ್ಲನೆ ದೀವೊಡು ಆಪುಂಡು ನಮ. ಉಂದು ತೂನಗ ಎಂಚ ತೋಜುಂಡು ಪಂಡ ನೆತ್ತ ಎಂಚಿನೆ ಕೆರೆಂಗುದ ಪೋಡಿ ಉಂಡತ ಅಂಚ ತೋಜುಂಡು ಎಂಕ್. ಆಂಡ ಮೀನ್ ಎಡ್ಡೆಗೆ ಅಮ್ಮ ಪನ್ಪೆರ್ ಈ ಮೀನ್ ದಾಲ ಆತ್ ನರಕ ಮಾತ ಉಪ್ಪುಜಿಗೆ. ಎಡ್ಡೆ ಮೀನಿಗೆ ಉಂದು. ಅಂಚ ಕಾಯುಂಡು ತೂಲೆ ಏತ್ ಶೋಕು ತೋಜುಂಡು. ತೂನಗನೆ ಆಸೆ ಆಪುಂಡು ತಿನ್ಕ ತಿನ್ಕ ಪಂದ್ ಏಪರ ಒಂಜಿ ಆವೊಂದುಂಡು ಇತ್ತೆ. ಅಲೆ ಮೀನ್ ಕಾಯಿಂಡ್ ಎಡ್ಡೆ ಕಾಯ್ದುಂಡು ನನ ನಮ ದೆಪ್ಪುಕ ಅವೆನ್. ಅಲೆ ದೊಡ್ಡಗ್ ಅಮ್ಮ ಕೈಪ್ ಮಂದಿಯೆರ್ ನಮ್ಮ ತಟ್ಟಿಗ್ ಒಂಜಿ ದೀವೊಡತೆ. ಅವೊಂಜಿ ರೂಢಿ ಉಂಡು ನಮ್ಮ ಇಲ್ಲಡ್ ಎಂಜ ಮಂತುಂಡಲ ಒಂಜಿ ತಟ್ಟಿ ದೀಪಿನ. ಅಂಚ ಉಂದು ಕೈಪುಲ ಮೀನ್ ಫ್ರೈ ಲ ದೀದ್ ಬುಡಿಯ. ಅವು ಬೊಕ್ಕ ನಮ ಉನ್ಕ ನನ ರಡ್ಡ್ ರಡ್ಡ್. ಎಂಕ್ ಉಂದು ಸಾಂಬಾರ್ ಇತ್ತು ಸಾಂಬಾರ್ಲ ಬೊರ್ಚಿ ನೆಟ್ಟೆ ಉನ್ಪೆ ಪಂಡೆ ಅಮ್ಮಡ ಅಂಚ ಐಟೆ ಉನ್ನಿ. ವನಸ್ ಆಂಡ್ ಮೀನ್ ಅಂತೂ ಸೂಪರ್. ಎಂಚತನ ಮಮ್ಮಿ? ಮೀನ್ ಸೋಕಿತ್ತುನಾ? ಎಡ್ಡೆ ಎಂಕುಲೆನ್ ತಿನ್ಪುಜ ನಿಕುಲೆನ್ ತಿನ್ಲಿ. ಬೊಕ ಏರ್? ಅವು ನಂಕ್ ನಮಡ ಪತ್ತರ ಪೋಪಿನಕುಲೆಲ ಏರ್ ಇಜ್ಜಿ ಪತ್ತ ಕೊರ್ನಾಗ ಒಂಜಿ ತಿನ್ಬ್ರ ಪೊರ್ತು. ಅಂದ್ ಪತ್ತರ ಪೋಲಿ. ಏನ್ ಜೋಡೆ ಪೋಲಿ ಏನವು? ನೆಕ್ ಕೆದುಕು ಪಾಯಾಗ. ಬಾರಿ ಪಾಯ ಪತ್ತೈ. ದಾನ ದುಮ್ಮು ಎಂಕ್ಲು ಅಂಚಿನ ಮೀನ್ ಪೂರ ಪತ್ತೆರ ಪೋಪಿನ ಅಕ್ಕಲೆ. ಅವು ತೋಡು. ಅಂದ್ ಮಮ್ಮಿ ಗಮ್ಮತ್ ತೋಡು ಎಂಕ್ಲು ಇಂಚೆಗೆ ನಿಕ್ಲು ಊರುಡು ಬರ್ಪಿನ ದುಂಬು ಎಂಕ್ಲು ತೊಟ್ಟೆ ಪೂರ ಪತ್ತೊಂದು ಪೋತಿನವೆ ಮೀನ್ ಬರ್ತಾರೆ. ಅವ್ಲು ಅಂಚಿನ ಎಂಕ್ಲು ಐಟೆ ರಾಸಿ ಇಪ್ಪೊಂದಿತ್ತು ಕಿಂಜ ಕಿಂಜ ಮೀನು ಉಪ್ಪುಂಡತೆ. ಅಕ್ಕಡ ಬಂತಿನ ಅಗ ನಾವು ಪೋಯಿ ರಜೆ ಇತ್ತಿನತ ಪೋಯಿ ನಮ್ಮ ಮೀನ್ ಪತ್ತಕ್ಕ ಅಂದ್ ತೊಟ್ಟೆ ಪೂರ ಪತ್ತೊಂದು ರೆಡಿ ಆತೀನಿ. ಪೋತ ಅಡೆ ಮುಟ್ಟ ದೊಡ್ಡ ಬೆಲೆ ಅನ್ಸುತ್ತೆ ಅಡೆ ಮುಟ್ಟ ಪೋತ ಅವ್ಳು ಪೋದು ತೋಡು ತುಪ್ಪ ಮರ್ಯಾಲಗ ತೋಡು ನೀರು ಹೆಚ್ಚಿಗೆ ಗೊತ್ತೇನು ಪಿರಾನೆ ಬೈದಿನ ಬಕ್ಕ. ನೀರು ಹೋಯ್ತು. ದಾದ ನಾವು ಬೇತೆ ಕಲೆಕ್ಷನ್ ಮಾಡ್ತಿದ್ರೆ ಅಂಚ ಆಮೆಗ್ ಪೋತುನ ಗೊತ್ತುಜಿ. ಅಂಡ ಆ ತೋಡು ಸುಮಾರು ಇತ್ತೊಂದು ಇತ್ತು ಮೀನು ದುಂಪುರ ಮರ್ಲು ಗೊತ್ತುಂಡೆ ಮೀನ್ ಪೂರ ಪತ್ತುನ ಡಬ್ಬೆಡ್ ಪಾಡ್ದಿಪ್ಪುನ. ಪತ್ತುನು ಬೊಕ ಒಂಜಿ ಬಾಟ್ಲಿ ನೀರು ಮೈಪುನ ಐಕಲ ಮೀನ್ ಪಾಡ್ದು ದೀಪೆ ತಾಂಕೊನು. ಅವು ಎಂಜಿ ರಡ್ಡೆ ದಿನಕ್ಕೆ ಅವು ಸಹ ಇತ್ತು. ಬಕ್ಕೊರ ಪತ್ತು ದಿನ ಪಂಡ ನಮ್ಮ ನೆಟ್ಟಿನ ಒಂಜಿ ಕೋರೆ ಉಂಡು ಇಲ್ಲದ ಆಮೆಕ್ ತೋಡುದ ಅಪ್ಪೆಗ್ ಬಾ ಐಟೆ ಲಕ್ಲೆ ಮಮ್ಮಿ ಐಟೆ ಎಂಕ್ಲು ಕುಂಟಾಡ್ದಾರ ಪೂರ ಪೋಂದಿತ್ತ ಕಿഞ്ഞಪ್ಪನಾಗ. ಅಂಚ ಕಿഞ്ഞಪ್ಪನ ಮನೆ ಎಂಕುಲತ್ತು ಅಮ್ಮನಕುಲು ಪೋನಗ ಅಕಲ್ನ ಬೆರಿಯ ಪೋಪುನು. ಅದಾಗ ಎಂಕುಲು ಸೀರೆ ಪೂರ ಪಾರ್ದು ಪತ್ತುನು ಗೊತ್ತಿಲ್ಲ. ಐಟ್ ಮಲ್ಲ ಮಲ್ಲ ಮೀನ್ ಇತ್ತು ಇತ್ತೆಲ್ಲ ಉಂಡುಗೆ ಕೆಲವರ ಪತ್ತುವೆರ್ ಅಕುಲು ಪಣ್ ಪಣೊಂದಿತ್ತೆರ್ ಗೊತ್ತುಜಿ ಬೊಕ್ಕ. ಅಂಡ ಮಲ್ಲ ಮಲ್ಲ ಮೀನ್ ಉಂಡಿಗೆ ಅದಗನೆ ಇತ್ತು ನನ ಇತ್ತೆ ಅರ್ಧ ಕೋರೆ ಉಂಡು ಅರ್ಧ ಕೋರೆ ಮುಚ್ಚಿದೆರ್ ಐಟ್. ಅಂಚ ಐಟೆ ಪೂರ ಎಂಕುಲು ಪೂರ ಪತ್ತೊಂದಿತ್ತ. ಅಂಡ ಒಂಜಿ ಖುಷಿ ಗೊತ್ತ ಇತ್ತೆ ಕಿಂಚಿ ಕಿಂಚಿ ಜೋಕುಲು ಈ ತೋಡುಡು ಮಾತ ನೆಟೆ ತೋಡುಂಡು ಐಟೆ ಮಾತ ಪತ್ತೊಂದು ಉಪ್ಪುರ ಅವೆನ್ ತೂನ ಖುಷಿ ಆಪುಂಡು. ಎಂಕುಲು ಅಂಚೆನೆ ಮೀನ್ ಪೂರ ಪತ್ತೆರ ಪೋನೆ ಮೀನ್ ಅಂದ್ ಕಪ್ಪೆದ ಕಿನ್ನಿಲ್ನ ಕಾಂತದ ನೆಟ್ ಮಮ್ಮಿ ಕುಪ್ಪಿಡು ಪಾರ್ದಿ ಒಂದಿತ್ತ. ಬಕ್ಕನೆ ಬಕ್ಕನೆ ಗೊತ್ತಾ ಕಪ್ಪೆದ ಕಿನ್ನಿ ಬಂದು ಗೊತ್ತನೆ. ಕಪ್ಪೆ ಅಪ್ಪೆ ಅಂತ ಗೊತ್ತಜ್ಜ? ಅತ್ತು ಮಮ್ಮಿ, ಎಗ್ಲೆ ಗೊತ್ತೇ ನೆಂಚ ಗೊತ್ತಾನೆ ಕಪ್ಪೆದ ಕಿನ್ನಿ ಗೊತ್ತೇ ಅಜ್ಜಿ. ಶಾಲೆಡ್ ಪಾಠ ಮಲ್ಪುನಾಗ ಪಂಡೆ ಅವು ಕಪ್ಪೆದ ಕಿನ್ನಿಂದು ಮೀನ್ ಹಾಕಣಿ ಉಪ್ಪು. ಪಾಠ ಕಿನ್ನಿ ಕಣದೆ ಮಲ್ಲೆ. ಆತು, ಅವು ಕೆಲವೊಬ್ಬರು ಚಿತ್ರ ಬರುಪುಂಡತ್ತು ಶಾಲೆಡ್. ಅಂಚ ಟೀಚರ್ ಬಂದಿರು, ನಿಕುಲು ಮೀನ್ ಬಂದು ಕಪ್ಪೆದ ಕಿನ್ನಿಲ್ಲ ಕಂತ ಡಬ್ಬೆ ಬರ್ತಾರ. ಎಂಕುಲು ಹೆಣ್ಣು ನಿಕುಲು ಮೀನನೇ ಆತ ಕಂತದಿ ಅತ್ತ ಅವು ಕಪ್ಪೆದ ಕಿನ್ನಿಲು ಮಾತಾದು ಮನ್ಪುನಾರು. ಇಂಚ ಮಾತ ಗೈಸ್. ತುಲೆ ಮೇರಿ ಬಾಲ ಮೇ ಇಮೆ ತುಲೆ ಅಪರೂಪಕರ ತಿಕ್ಕುಜಿ ಉಂಟು. ತುಲೆ ತುಲೆ ಹೀರೋನು ಇದವಲ್ಲ ಉಂಟು. ನಿನ್ನ ಕೇಳೋದಿತ್ತೀರಿ ತುಲೆನ್ನ ಮೆಗ್ಗೆ ಮೆಗ್ಗೆ ಅಂತ ಮಾಡಿದ್ರ ಅಣ್ಣೆಲ್ಲ ಕೊಲ್ಲೆ ಅಪ್ಪ ಉಂತು ಮೆ ಸರ್ತ ಬಚ್ಚು ನಿಂಗ್ ಮೊಬೈಲ್ ಬತ್ತಿ ಪಾತೀರ. ಹಾಯ್ ಪನ್ ಎಂಚಲರ್ಕೆ ಪಾನ್ ಅಕ್ಕಗ ಸಪೋರ್ಟ್ ಮಲ್ಪುಲೆ ಪಾನ್. ಪಾನ್ ರಿಪೋರ್ಟ್ ಮಲ್ಪಲೆ. ರಿಪೋರ್ಟ್ ನಾಲಿ ದೀಪ ಪಾನ್ ಅಂಗಿ ಬಿಟ್ಪುಜಿ ಬಲ ಎಂತು. ಮರ್ಯಾದೆ ಉಂಟು. BPSL ನಿನ್ನ ವಾಲ್ತ ಭಾರತ್ ಗ್ಯಾಸ್ ತ ಗೊತ್ತುಂಡು. ಇಡಲ್ಲ ಉಂತು ಪನ್ಪೇನೆ ಉಂತು ಈ ಪಾನ್ ಅಕ್ಕ ಸಪೋರ್ಟ್ ಮಲ್ಪಲೆ ಮಾತಿರ್ಲ ಪಾನ್. ಈ ಅವಳ್ಬೋದು ಭಾಷಣ ಪೂರ ಮಲ್ಪ ಮಾರೆ ನಿನ್ನ ಸಂಗೋಡು. ಹಾ ಬಲ ಉಂತು ಪಾನ್. ಕ್ಯಾಸೆಟ್ ಸ್ಟೆಕ್ ಆತನ್ ಬಾಡ್ ಅಂಚ ಬೊರ್ಚಿ ನಮಕ್ ಪಕ್ಕಡೆ ಉಪ್ಪಡ್ ಬಾಡ್ರೆ ಆ ಇಂಚ ಮಾತ್ರ ಲಾಟ್ ಬಿಟ್ಪುನು. ಇತ್ತೆ ದಂಬಿಜ್ಜಿ ಆಮೇಲೆ ಅವಳು ಪೋದು ಫ್ರಿಜ್ಜಿನ ಒಕ್ಕುನು. ಆ ಫ್ರಿಜ್ ಎಂಚಿನ ಉಣ್ಣುಂದೆ ಗೊತ್ತುಜ್ಜಿ ದಾಲೆಜ್ಜ ಇಟ್ಟು ಆಂಡಲ ಒಕ್ಕು ಅವಳು. ಮೀನ್ ತಿನ್ಪುಜ? ಮೀನ್ ಅತ್ತ ಮಮ್ಮಿ, ಆಯ್ ಟ್ಯಾಂಗದ ಪೊಡಿನ್ ತಿನ್ಪುನ್ ಮಮ್ಮಿ ಅವ್ಳು. ಅಂತ. ಅಂದ್ ತೂಲೆಗ್ ಆಯಗ್ ಉಸರುಲಿ ಆ ಮೀನ್ಕಾಯ ಐತೆ ಪಂಡ ಒಂಜಿ ತುಂಡು ತಿನ್ನುಂದು ತಿಂತುಚೆ ಇತ್ತೆ ಪೋದು ಕಬಾಬ್ ತೊಂಬತ್ತೆ ಅಲ್ಲೇ ಆಂಡಲ ಮೀನು ಬೊಡ್ಚಿಂದು. ಎಂಕ್ ಪುಟ್ಟಾಗ ಮಾಮ. ಅಕ್ಲೆಗೆ ಎಂಕಿಜ್ಜಿ ಒಂಜಿ ತುಂಡು ಹಾಕಂಡ ಲಕ್ಕ ಹೊಡಿತು. ದಾದೆ ಗೊತ್ತಿಲ್ಲ ಗೈಸ್, ಯಾನ್ ಕಾಂಡನೆ ಪನೊಡು ಬಂದೇನಿದಿತ್ತೆ, ಬಟ್ ಎಂಕ್ ನೆನಪ್ದ ಅಂತ ಚೂರು ಲೇಟ್ ಆಂಡ್. ಎನ್ನೊಂದು ಸಬ್ಸ್ಕ್ರೈಬ್ ಸುಜಾತ ಪಂದ್ ಕೋಡೆ ಮೆಸೇಜ್ ಮಲ್ತಿತ್ತೆರ್. ಆರ್ ಪಂಡೆರ್ ಆರ್ನ ಬಾಲ್ಯದ ಬರ್ಡೇ, ಒಂದು ವಿಶ್ ಮಲ್ಪುಲೆ ಲಾಗ್ಡ್ ಅಂದ್. ಓಕೆ, ಆರ್ನ ಬಾಲ್ಯದ ಪುದರ್ ಸ್ನೇಹ ಪಂದ್. 10 ವರ್ಷದ ಬರ್ಡೇಗೆ ಅಂಚ ಬಾಲೆಗ್ ವಿಶ್ ಹ್ಯಾಪಿ ಬರ್ಡೇ ಬಾಲೆ. ಆ ದೇವೆರ್ ಆರೋಗ್ಯ ಕೊರ್ತು ವಿದ್ಯಾಭ್ಯಾಸ ಒಂಜಿ ಎಡ್ಡೆಡ್ ಕೊರಡು ಪಂದ್ ನಟ್ವೆ. ಎಂದಲ ಆತು ಮಲ್ಲ ಲತ್ ಒಂಜಿ ಆಶೀರ್ವಾದ ಮಲ್ಪುನಾತ್. ಅಂಡಲ ಆ ಬಾಲೆಗೋಸ್ಕರ ಆರ್ ಒಂಜಿ ಆತ್ ರಿಕ್ವೆಸ್ಟ್ ಮಲ್ತಿರತ್ತೆ, ಅವೆಕ್ ಒಂಜಿ ಲಾಗ್ಡ್ ಒಂಜಿ ವಿಶ್ ಮಲ್ತೊಂದುಲ್ಲೆ. ಮಾತೆಲ್ಲ ಆ ಬಾಲೆಗ್ ಎಡ್ಡೆ ಆವಡ್ ಪಂದ್ ನೆಟ್ಟಿನಿ. ಅಂಚನೆ ಗೈಸ್, ಪೂರ ಹೊರತ ಪೂರ ಬೇಲೆ ಆಂಡ್. ಬೇಲೆ ಆದ್ ಬತ್ತ್ ಕುಲೊಂಡ. ಅಮ್ಮ ಚೂರು ಅವ್ಲು ಬೇಲೆ ಉಂಡಿಗೆ ಬಾಜಂದಿ ಕೊಂದುಲ್ಲೆರ್. ಎಜನಿದ್ ನಡುಟು ಬೈತೇರೆ ಅಮ್ಮ ಪಾತೆರ್ನಾಗ. ಅಮ್ಮ ಜೇರು ಇತ್ತೆ ಕೀಂದು ನಿತ್ತ ಬೈದೇರಪ್ಪ. ಓಕೆ ಗೈಸ್, ಇಂತ ಲಾಗ್ ಇದೆ ಎಂಡ್ ಮಂತುಂದುಲ್ಲೆ. ಅಂಚನೆ ಏನ್ ಮಾತ ಹೊಸತಾದ ಎನ್ನ ವೀಡಿಯೋಸ್ ಮಾತ ತೂವೊಂದುಲ್ಲರು ಖಾಲಿ ತೂಪುಂಡು ಮಾತ್ರ ಅತ್, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಾತ ಪುಚ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪೆರ ಗೊತ್ತಿಜ್ಜಿಂಡಲ ಗೊತ್ತಿತ್ತಿನಕಳಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚನೆ ಎನ್ನ ವೀಡಿಯೋಸ್ ಸುಮಾರು ಜನ ತೂವೊಂದುಲ್ಲೆರ್, ಬಟ್ ಸಬ್ಸ್ಕ್ರೈಬ್ ಯಾವೊಂದಿಜ್ಜಿ. ಮಾತೆರ್ಲನ್ ಸಬ್ಸ್ಕ್ರೈಬ್ ಮಲ್ತಿದೊಂಜಿ ಇಂಕೊಂಜಿ ಹೆಲ್ಪ್ ಮಲ್ಪೊಡು ಬಂದಿಕ್ಕೆ ಏನೊಂದುಲ್ಲ. ಹೆಲ್ಪ್ ದಾಲೆಜ್ಜಿ ನಿಕ್ಲೆಗ್ ಇಷ್ಟ ಅಂಡ ಮಾತ್ರ ಪಂಡ ಒತ್ತಾಯ ದಾಲೆಜ್ಜಿ. ಫೋರ್ಸ್ಫುಲ್ ಅದು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ ನೆರ್ದು ದಾಲ ಮಾಡೋದಿಜ್ಜಿ. ನಿಕ್ಲೆಗ್ ಎನ್ನ ಲಾಗ್ ಮಾತ ಇಷ್ಟ ಆದಿತ್ತಿಂಡ ಲೈಕ್ ಮಲ್ಪುಲೆ, ಅಂಚೆನೆ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ದಾದೆ ಮಮ್ಮಿ, ಯಾನ್ ಎಂಡ್ ಮಲ್ಪೆರ ಪೋನಗ ಮೇರಿ ಡೇಟ್ ದಾದೆ? ಅತ್ ಏಳ್ದು ಜನ ಮಾಮಿ ತುಪ್ಪಿಯರು. ಎನ್ನ ಮಾಮಿ ತೂಪೆರೆ, ಎನ್ನ ಮಾಮಿ ವಿಡಿಯೋ ಫುಲ್ ತೂಪೆರ್. ಅಂಚ ಗೈಸ್, ಅತ್ತ ತುಯ್ಯರೆ ಪೂರೆರ್ಲ ತೂಪೆರ್. ಪಂಡ ಅಕ್ಲೆ ಇತ್ತೆ ಏನ್ ಪನ್ಪುನೆ, ನಿಕ್ಲೆಗ್ ಇಷ್ಟ ಆದಿತ್ತ ನಿಕುಲು ಫುಲ್ ಎನ್ನ ವಿಡಿಯೋಸ್ ಪೂರ ತೂಪರ್, ಇಜ್ಜಿಂಡ ಸ್ಕಿಪ್ ಮಂತೊಂದು ಪೋಪರ್ ಬೊರ್ಚಿ ಮಲ್ಲೆ ಇಂಚಿನ ಬರ್. ಅಂಡ ಎನ್ನ ವಿಡಿಯೋಸ್ ಇಷ್ಟ ಆಪಿನಕುಲು ಸುಮಾರು ಜನ ಉಲ್ಲೆರ್. ಓಕೆ ಗೈಸ್, ನಮ್ಮ ನನ್ನ ಹೊಸ ಲಾಗ್ ತಿಕ್ಕಕ್ಕ. ಟಾಟಾ, ಬಾಯ್ ಬಾಯ್, ಗುಡ್ ನೈಟ್. ಮಮ್ಮಿ, ಟಾಟಾ ಮಲ್ಲೆ. ಟಾಟಾ ಮಾತಾಡಿದ್ರು. ಆ ಬಾ, ಇದು ಬೀಡ್ ಕಟ್ಲಿ, ನಮ್ಮನ್ನ. ಬಾಯ್ ಬಾಯ್.